Hii Lovebirdz Family, guys, good morning. Actually, it's morning. Nikul namma video morning tupinedavara morning ಅಂತ ಅನ್ನೋದಿಲ್ಲ. So ಯಾನಿತ್ತೆ ಮಧ್ಯಾಹ್ನ ಬಕದ ವಿಡಿಯೋ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ. ಒಂತೆ ಮಂಡೆ ಬೇನೆ ಪುರಿತ್ತು ನಂಚ ಅದು ಒಂತೆ ರೆಸ್ಟ್ಗೆ ತಂದು ಒಂಜಿ ಫ್ರೆಶ್ ಅಪ್ ಪುರ ಆದಿತ್ತೆ ವ್ಲಾಗ್ ಅನ್ನು ಸ್ಟಾರ್ಟ್ ಮಾಡ್ತೇನೆ. ಸೊ ತೂಕ ಬಯ್ಯದ ರುಟೀನ್ ಪುರ ಏನು ಚಪ್ಪಣಂದು ಬಂದು ಸರಿ ಗೈಸ್ ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ಬನ್ನಿಕಲ್ ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡನಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಗೈಸ್ ಅಂಚನೆ ನಮ್ಮ ಹೋಮ್ ಮೇಡ್ ಪ್ರಾಡಕ್ಟ್ಸ್ ಬೋಡಿ ತಂಡ ಸಾನ್ವಿ ಹೋಮ್ ಪ್ರಾಡಕ್ಟ್ಸ್ ನಂಬರ್ ಬಂದುಂಡುತ್ತಲೆ ಆ ನಂಬರ್ಗೆ ನಿಖಲ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಬೇಕಾ ಸಿರ್ಲಾಕ್ ಅವೈಲೇಬಲ್ ಉಂಡು ಸೊ ಈ ಟೈಮ್ ಮನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೇಕಾಗತ್ತೆ ಲಾಸ್ಟ್ ದ ವಿಡಿಯೋ ತೂತಾರ ನಿಕುಲ್ ಸೊಂಟಿನ ಪ್ರಿಪೇರ್ ಇತ್ತೇರು ಬಟ್ ಪೋಯೇರಕಲು ಪಿನ್ನೆ ಅಂಟಿಲ ಕೋಡೆ ನೈಟ್ ಡ್ಯೂಟಿ ಪೋದಿತ್ತೇರು ತೂತಾರ ನಿಕುಲು ಮಾರ್ನಿಂಗ್ ಬತ್ತಿತ್ತೇರು ಅಂಚನೆ ಆರ್ಲ ಒಂಚೂರು ನೈಟ್ ಡ್ಯೂಟಿ ತಿನ್ನಿಡ್ದವ್ರು ಆರ್ಲ ಒಂತೆ ರೆಸ್ಟ್ ಮಾಡ್ತೀರಿ ಸೊ ಇತ್ತೆ ಒಂಜಿ ಸಾನ್ವಿ ಜೆತ್ತುಪ್ಪನಾಗ ಆರ್ಲ ಜೆತ್ತದು ವಾಕ್ ಮನ್ಪರೆ ರೆಡಿ ಆಯಿರಿತ್ತೆ ರೆಡ್ ಜನಲ ತಿರ್ತುಲ್ಲೇರು ಪೋಯಿ ತುಕ ಸಾನ್ವಿ ದಾದವ ಅಂತಂದಿಲ್ಲೇರು ಅಂತ ಬಂದು ಸಾನ್ವಿಲ ಪಿನ್ನಿ ದೊಡ್ಡಲ ತುಲಿ ಬೈಯದ ವಾಕಿಂಗ್ ಬಿದಡಿಯರು ಮತ್ತೆ ನಿಕುಲ್ ದೂರ ಬಿದ್ದಾಡ್ನಿ ಸಾನ್ವಿ ಸಾನ್ವಿ ದೂರ ಬಿದ್ದಾಡ್ನಿ ಟಾಟಾ ದೂರ ಟಾಟಾ ಪಪ್ಪನು ಫೂಫೂ ರೈಲ್ ತೂರ ನಿಮ್ಮಬ್ಬ ಎಂಗನ ಪಿನ್ನಿ ಅಂಟುತ್ತಲೆ ಒಂಜಿ ಡ್ಯೂಟಿ ಅದು ನಿದ್ರೆ ಅದು ಲಕ್ಕದು ಮತ್ತೆ ಸಾನಿ ನೊಟ್ಟು ವಾಕಿಂಗ್ ಪೋಂದಿಲ್ಲ ಅದೇ ದಾದು ಎಂಚ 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 ಬಾರಿ ಚಪ್ಪಲಿ ಉಂಡು ಎಂಚಿನ ಅವಸ್ಥೆಯ ಟಾಟಾ ಚಾಡಾ ಹಿರೇ ಮೊಬೈಲ್ ಬಿಡ್ಚಾ ದೇ ಈರ್ನ ಬಕ್ಕವಲು ಅಂದತ್ತ ಫೋನ್ ಬತ್ತಂಡ ಟಾಟಾ ಅಂದೀರ್ನ ಗಂಡನ ಬತ್ತಂಡ ಕಷ್ಟ ಟಾಟಾ ಮೇಡಮ್ ಸನ್ನಿ ಟಾಟಾ ಟಾಟಾ ಅಂದಂದನ್ ರೆಡ್ ಜನಲ್ಲ ವಾಕಿಂಗ್ ಪೋದಾಂಡ್ ಗೈಸ್ ನನತ್ತೆ ಎನ್ನ ಬಯ್ಯದ ಬೇಲಿನ ಒಂಜಿ ಸ್ಟಾರ್ಟ್ ಅನ್ಪೋಡು ಫಸ್ಟ್ಗೆ ನಾನು ಆಜಿಡ್ದಿನ ಕುಂಟುಲು ಏನು ಪೂರ ಕನೋಡು ಅಲ್ತು ಬಕ್ಕ ಸಾನ್ವಿಗೆ ತಂದು ಅದಂಡೆಲ್ಲ ಬಡವು ಮನ್ಪೋಡು ಬಯ್ಯ ಬತ್ತಂಡು ಹಂಚನೆ ವಾಕಿಂಗ್ ಮಂತದ್ದು ಬನ್ನಾಗ ತೂಕಿರಿ ಪೂರ ಪೋದು ಬಡಲ ಆತ್ಪುಂಡಲ್ಲಿಗ ಸೊ ಅದಕ್ಕೋಸ್ಕರ ನೀನು ಕೆರೆಂಗ್ ಮಂತ್ ಕೊರಡೊಂದಿಲ್ಲೆ ಕೆರೆಂಗನ್ನು ಜಸ್ಟ್ ಬೇಪಾತ್ ಕೋರ್ಪುನು ಅಂತ ಬಂದು ಹಂಚನೆ ಕಜಿಪ್ಲ ಆತಜಿ ಮಧ್ಯಾಹ್ನದ ಆಲಿತ್ತಂಡು ಹೈಟೇ ಸುಧರ್ತ ನನ್ನತ್ತೆ ಪಿನ್ನೆಂಟಿಗ್ಲ ಪೋರೆಂಡು ಡ್ಯೂಟಿಗೆ ಹಂಚಾದರಿಗೆ ಬುತ್ತಿಗ್ಲ ಪತ್ತಂಪೋರೆಪ್ಪುಂಡು ಹಂಚಾದ ಒಂದು ಪ್ರಿಪೇರ್ ಮಂತ್ ಹೊಡಿತೆ ರಪ್ಪ ಮೂಲಾಜಿಡ್ದಿನ ಕುಂಟುಲು ಏನು ಪೂರ ಸುರುಪಿದೆ ತೊನ್ಗನಮ್ಮ ಕುಂಟುಲು ಏನು ಮತ್ತೆ ದೆತ್ತಾಣ ಗೈಸ್ ಕತ್ತಲೆ ಬರೋದಂತಲಿ ಚಂದ್ರದೇವಿ ಇರಲ್ಲ ಬೇಗ ಮೂಡುದೇರಿನಿ ಇನ್ನು ನಾನು ಬೀನ್ಸ್ ఒక ಬಟಾಟೆ ಮಲ್ಪೊಡು ಬಂದುಲ್ಲೆ ಸೊ ಈ ಥರ ಅಪ್ಪ ಒಂದೇನು ಪ್ರಿಪೇರ್ ಮಂತ ನೋಡು ಪಿನ್ನೆ ಅಂತೀನಿ ಫುಲ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಪೋತೇರ್ತುಲಿ ಪೂರ ದೀದ್ ಪೋತೇರಿ ನೀ ತುಕ ಆರ್ನ ಜಾಟಿ ಎಂಚಾಪುಣಂತೂ ಓಡು ಸೊ ಅದಕ್ಕೋಸ್ಕರ ಆಲ್ಡನೇನಿಯನ್ ಸಾಮಾನು ಪಾಡ್ದಿಯಾರ ಬನ್ನಿ ಅಂಚೆ ನೀತು ಒಂಜಿ ಕೆರೆಂಗನ್ನು ಸಾನ್ವಿಗೆ ಬೇಯಾರದಿ ಓಡು ಒಂಜಿ ಕೆರೆಗೊಂಡು ಈತ ತಿನ್ಪುಜೊಲ್ಲ ಅಲ್ಲಿ ನೆತ್ತೊಂಜಿ ಅರ್ಧ ದೀಪೆ ಒಂಜಿ ಬಾಯ್ಲ್ ಮಂತ್ ಕೊಂಡ ಮಸ್ತ್ ಎಡ್ಡೆ ಹಾಪುಂಡು ವೆಯ್ಟ್ ಗೇನ್ಲ ಎಡ್ಡೆ ಹಾಪುಂಡು ಜೋಕುಲು ನನಕ ಬಜ್ಜಿಲ್ ಆವಡ್ ಪೇರ್ ಆವಡ್ ಪೂರ ಪಾಡ್ದು ಮಿಕ್ಸ್ ಮತ್ತು ಒಂಜಿ ಖರ್ಜೂರ ನಮನಿ ಪಾಡ್ದು ಕೊರಿ ಎರಡು ಬಕ್ಕಲ್ಲ ಬೆಸ್ಟ್ ಬಟ್ ಯಾನ್ ಸಾನ್ವಿಗೆ ಡ್ರೈ ಫ್ರೂಟ್ಸ್ ಕೊರೊಂದುಪ್ಪೆ ವೀಕ್ಲಿ 2 ಸತಿ ಅದಕ್ಕೋಸ್ಕರ ಆ್ಯಡ್ ಮಂತ್ ಒಂದು ಹೆಜ್ಜಿ ಹೀಟ್ ಹಾಪುಂಡು ಜೋಕ್ಲೆಗೆ ಸೊ ಅದಕ್ಕೋಸ್ಕರ ಖಾಲಿಯಾನು ಒಂದೇನು ಮಾತ್ರ ಇರ್ತಾರೆ ಕೊರೊಂದುಲ್ಲೆ ಪಿನ್ನೆ ಅಂಟಿಲ್ಲ ಸಾನ್ ಬಾಬಲ್ಲ ಒಳ್ಳೆ ಇರ್ತಿಲ್ಲ ಗೈಸ್ ಹೆಂಗಲ್ಲ ಸಾನಿಗೆ ಭಾರಿ ಲಾಯಕ ಆತಂತಲೇ ಅಲ್ಲಿ ಫುಲ್ ಇತ್ತೆ ಕತ್ತಲೆ ಬರೋದು ನಂಚ ಅದು ಒಂತೆ ಕ್ಲಾರಿಟಿ ಪೋಪುಂಡು ಹೆಂಗಲ್ಲ ಸಾನ್ ಬಾಬಾಗ ಸರ್ಕಿಟ್ ಪೋರೆ ಭಾರಿ ಲಾಯಕ ಆಪುಂಡು ಪಿನ್ನಿ ದೊಡ್ಡ ನಟ್ಟು ಹೌದಾನೆ ಯಾವ ಮಗ ವಾಕಿಂಗ್ ಯಾವ ವಾಕಿಂಗ್ ನಿಕ್ ವಾಕಿಂಗ್ ಯಾವ ಓ ಕೊಕ್ಕದು ಯಾರ ನಿಕ್ಲು ಲಾಯಕ ನೋಡಿ ಮುಟ್ಟಲ್ಲ ತೊಬ್ಬ ಯಾರು ಯಾನ್ ಸಾನ್ವಿ ನಂಚೆ ದೂರಲ್ಲ ತಂದು ಬೋಬಿನ ಹೆಜ್ಜಿ ಪಿನ್ನಿ ದೊಡ್ಡ ನಟಿನಿ ಒಂಜಿ ಮೂಜಿನ ನೋಡಿಂಜಿ ಬಾರ್ ಲಾಯ್ಕ್ ಹಾಪುಂಡರೆ ವಾಕಿಂಗ್ ಬರ ಮತ್ತೆ ಒಂದು ಪಿನ್ನಿ ದೊಡ್ಡ ಟಾಟಕ್ಕೆ ಮಗ ಟಾಟ ಪಿನ್ನಿ ದೊಡ್ಡ ಟಾಟ ಪೋಡ ದೂರ ದೂರ ಎಂಗೆಲ್ಲ ಕಿನ್ನಿ ಬತ್ತೇರು ಸಣ್ಣ ಬಾಬು ಬತ್ತೇರು ಪಿಕಬು ಮಂದಿ ಪಿಕಬು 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 ಅಲ್ಲಿಯ ಬಾ ಬನ್ನಿ ಪಿನ್ಯಾಟಿ ಕೊಂಚ ಚಾಯ್ ಕಡಿಮೆ ಅಂತೀತೆ ಆರು ನಲ್ಲ ಬರ್ಪಿನ ತೋಜ್ಜಿ
ಭಜನೆ ಪೂರ ಆಂಡ್ ಅಂಚನೆ ಪೋಕರಿಲ್ಲ ಆತನ್ ಮಸ್ತ್ ಅದೇ ₹5 ವರ ಕೈಟ್ ಕೊಡ್ತೀನಿ ಮಾತ್ರ ಯಾರು ಗೊತ್ತಿತ್ತು ಮೇಲ್ ಅಂತ ಯಾರು ಸರಿತ್ತು ಅಂಚೆ ನಿಂಚು ಬಂದಾಗ ₹5 ಬಾಗ ಆತು ತೂಪೆ ₹5 ನೋಟ್ ರಾಡ್ ಬಾಗ ಯಾರಂಚೆ ದೀಪದ ಅದೇ ಹೆಂಗಲ್ಲ ಬಾತೆ ಬಂಗಾರ ಬಾತೆ ಆಯ್ತು ಪಿಟಿಗೆ ಕೂಡ ಪಿದಾಡ್ನಿ ಬೇಲೆಗು ಆಯ್ತು ಡ್ಯೂಟಿಗೆ ಆಗಿ ರೆಡಿ ಆಯ್ತು ಅದೇ ನಾ ಎಲ್ಲ ಮಾರ್ನಿಂಗ್ ಕೂಡ ಬರ್ಬರದಾ ಹಾ ಅಂದ್ರೆ ಬನ್ನಿ ಅಂದ್ರೆ ಬಾತದಿ ರಾಜರ್ ಗೋಡಿ ಪಾಡ್ತ ನನ್ನ ದಾಶ್ ದಾಶ್ ಧೈರ್ಯ ಇದ್ದೀರಿ ಹೋಯ್ ಹೋಯ್ ಗುಡ್ಕೋನು ಅಂತ ಬೂರ್ ರೆಡಿ ಬಿಡಿ ಆತ ಬೂರ್ ಪೌಜ ಅದೇ ಬಾಬಾ ಬಾಯ್ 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 ಪಿನ್ನಿ ಆಂಟಿಲ ಪೋದಾಂಡ್ ಗೈಸ್ ನಾನೈತೆ ಸಾನ್ವಿಗೆ ಒಂಜಿ ಸಾಂಗ್ ದೀತಂಡೆ ಸಾನ್ವಿಲ ಯಾನ್ಲ ಒಂಜಿ 2 ಜನರ ನಲಿಪುನ ಒಂಜಿ ಬೇಲೆ ಉಪ್ಪುಂಡು ಎಂಕ್ಲೆ ರಾತ್ರಿ ಅಲ್ಲಿಗೆ ಡ್ಯಾನ್ಸ್ ಮಸ್ತ್ ಇಂಟ್ರೆಸ್ಟ್ ಉಂಡು ಅಂತ ತೋಜುಂಡು ಎಂಕ್ ಅಲ್ಲೊಟ್ಟಿಗೆ ಯಾಲ ಡ್ಯಾನ್ಸ್ ಮನ್ಪೆ ಅಂಚ ಅದು ಮಸ್ತ್ ಖುಷಿ ಆಪುಂಡು ಅಲ್ಲಿಗ್ಲ ಸಾನ್ವಿನ ಗೊಬ್ಬದು ಮಾತ ಆಯ್ಬೊಕ್ಕ ನಾನತ್ತೆ ಒಂತೆ ಪೊರ್ತುಡಲ್ಲೇನು ಮೀ ಪಾರಂಡು ಮೀ ಪಾದಲೆ ತೊಂಬರ್ಪೆತ್ತಾನು ಇನ್ನು ನಮಕ್ ಸ್ಪೆಷಲ್ ದಾದ ಪಂಡ ವೆಜ್ ಕರಿ ಎಗ್ ಇತ್ತಂಡು ಸಾನ್ವಿಗೆ ರಾತ್ರಿ ಜಾಸ್ತಿ ಅದು ಎಗ್ ಕೊರ್ಪುಜಿ ಬಟ್ ಅಲ್ಲಿ ತೂದಾಂಡ್ ರಾಜರಿಗೆ ಒಣಸ್ ಕಂತಿದಿತ್ತೇನು ಎಗ್ ತೂದಾಂಡ್ ಬೋರ್ಡ್ ಪಂಡೋಲು ಅದಕ್ಕೋಸ್ಕರ ಎಲ್ಲಿ ತುಂಡು ನೆನತು ಕೊರೊಂದುಲ್ಲೆ ಎಗ್ ಕೊರ್ನೆ ರಾತ್ರಿ ಒಂತ ಪೊಡ್ತಾ ಇಬ್ಬಕ್ಕ ಉಡ್ವಟ್ಸ್ ಕೊಡ್ಪೇನು ದಪಂಡ ಜೀರ್ಣೆ ಆಪುಜಿ ಅದಕ್ಕೋಸ್ಕರ ಉಡ್ವಟ್ಸ್ ಯಾನಲ್ಲಿ ಎಗ್ ದದಂಡಲ್ಲಿ ಈ ಕೆರೆಂಗ್ ಅಂಚನೆ ಬೊಕ್ಕ ತೆತ್ತಿ ಬುರ ಕೊರ್ನ್ಯಾನಿ ಕೊರ್ಪೇನು ಕೊರ್ಲಿ ಸೆಕೆಂಡ್ ಅಂದು ಶಾಮಪ್ಪಲ ಮಗ ಶಾಮಿ ಹಾ ಶಾಮಿ ಸಾನ್ವಿ ಗೊಬ್ಬುದು ಸಾಕಾದ ಜೆತ್ತೋಲು ಐಕಿತ್ತ ಎಂಕುಲು ಕೆಲವು ಸಮಯ ಉಂಡು ಮೂವಿ ತೂವಂದೆ ಅದಕ್ಕೋಸ್ಕರ ಇತ್ತೊಂಜಿ ಮೂವಿ ತೂಕ ಬಂದು ಮೂವಿನ ಸರ್ಚ್ ಮಂತೊಂದುಲ್ಲೆ ಓ ಮೂವಿ ತೋಡೊಂದು ಗೊತ್ತಾಂದಿತ್ತೇಜಿ ಬೊಕ್ಕ ಎದುರುಡೆ ಒಂಜಿ ಲವ್ ಮಾಕ್ಟೇಲ್ ಮೂವಿ ಬತ್ತಂಡು ಸೊ ಅದಕ್ಕೋಸ್ಕರ ಅವೇನೇ ದೀದು ಬಿಡಿಯ ಮಸ್ತ್ ಸಮಯ ಉಂಡು ಇಂಚ ಮೂವಿ ತೂವಂದೆ ಸಾನ್ವಿ ಜೆಪ್ಪುಲ್ನ 12 ಗಂಟೆ ಪೂರ ಕರಿ ಉಂಡು ಅಂಚದು ಟೈಮೇ ತಿಕ್ಕುಜಿ ಇನಿ ಅಲ್ಲಿ ಗೊಬ್ಬುದು ಮಸ್ತ್ ಸಾಕಾದಿತ್ತು ಅಂಚದು ಬೇಗ ಜೆಪ್ಪರ್ಲ ಜೆತ್ತೋಲು ಅದಕ್ಕೋಸ್ಕರ ಯಾನ್ಲ ರಾಜರ್ಲ ಮೂವಿನ ತೂವೊಂದುಲ್ಲ ಸರಿ ಗೈಸ್ ಇನ್ನಿತ ಬ್ಲಾಗ್ ಈತೆ ಯಾವೊಂದೆನ್ನೋಡು ಇಂಥ ಬ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನೆಕ್ಸ್ಟ್ ಲಾಗ್ ಇಡ್ತಿಕ ಗೈಸ್ ಅತನೆಟ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್